ಈರ ಮಾರೆ ಅರೊಲ್ಲೆ ಡಾಕ್ಟರ್ ಒಲ್ಲೆ ಡಾಕ್ಟರ್ ಬಂದು ಅಂತ ಲೇಟ್ ಆಪುನು ಕುಲ್ಲೆ ಎಂಜಿನ ಆಪುನು ನೇರು ತುಂಬ ಇದ್ದಾರ ತೋಲ್ಲ ಅದು ಬೈತಾರೆ ಅವೇ ಮಾತ್ರೆ ಮುಗಿದುಂಡು ಮಾತ್ರೆ ಕೊಡ್ತಿರ್ತಾರೆ ಮರ ನೀವು ಅವು ಕೆಂಪುದ ಮಾತ್ರೆ ಅಂದಿ ಮುಲ್ಪ ಪಂಡ ಒಯ್ಪುನಿ ಏರು ಒಯ್ಪುನೀರು ಒಯ್ಪುನಿ ಪಂಡ ಅಂಚತ್ತು ಮುಲ್ಪ ಕೈ ಒಯ್ಪುನಿ ಕೈ ನರತ ಪ್ರಾಬ್ಲಮ್ ಕರೆಕ್ಟ್ ಅವು ಅತ್ತ ತಾರ್ ಬೇತೆ ನಿಂಚಿನ ಮಾಡ್ತೀರಿ ಡಾಕ್ಟರ್ ಇದ್ದೀಗ ಅವು ಪಂಡ್ಪುಣ್ ನಾನು ಆಕಲಿ ಇಂಗ್ಲೀಷ್ ಬುದಾರ್ ಮಾಡ್ಕೊಂಡು ಯಾನು ತುಳು ನೆಟ್ಟೆ ಮಾಡ್ಕೊಂಡು ಅವು ಪಂಡ ಮುಲ್ಪ ಇಂಚ ಬರ್ಕೊಂಡು ಇಂಚ ಬತ್ತದ ಒಂಚೂರು ಉಂತುಂಡು ಮೂಲ ಉಂಟುನಾ ಆ ಮೂಲು ಒಣಸದ ಟೈಮ್ ಉಂತುಂಡು ಮುಖ ಕೂಡ ಮಿತ್ತು ತೀರ ಮಿತ್ತೆ ತಿರ್ತು ಬರ್ಬೋದು ತಿರ್ತು ರಾತ್ರಿ ತಿರ್ತು ಬರ್ಬೋದು ಅವು ಒಂಜಿ ಐ ಕ್ಯಾನ್ ಬೇತ ಟ್ಯಾಬ್ಲೆಟ್ಸ್ ಕೊಡ್ಪಾನೆ ಅತ್ತ ಅವು ಕೆಂಪುದ ಕೊರ್ದಿತ್ತೆ ಅವು ಜುಂಬುನ ಅವು ಆರು ಕೊಡ್ತೀನತ್ತ ಅವು ಆರು ಕೊಟ್ಟಾಗ ಆನಿ ಕಣ ಇದ್ದೀನಿ ಆತ ಅಂಚೆ ಕೆಂಪಿತ್ತನು ಇತ್ತ ವೈಟ್ ಆತನು ಅವು ಕಲರ್ ಪೇಡ್ ಹಾಪನತಿ ಕಲರ್ ಪೇಡ್ ಆಗ್ಬೇಕು ತಾವ ಒಂಥರ ಹಾಪ್ಜವು ಅತ್ತ ನಿಂಗುನ ಜುಂಬುನ ಇಂಚಿ ನಾವು ಮಾತ್ರೆ ನಿಂಗೋಲಿ ಜುಂಬೋಲಿ ಅತ್ತಲ್ಲಿ ಅಗ್ಗಿ ತಿನ್ನೋಲಿ ಎಲ್ಲ ಮಾತ್ರೆ ಕೆಂಪುದವು ಮಾತ್ರ ಕೆಂಪುದ ಅಪ್ಪಡಿ ಬೇತಾಪು ನೀರಿಗೆ ಬೇತೆ ಪಂಡ ಅವು ಈರ್ಡ ಇಂಚಿನ ಮನ್ಪಿನಿ ಏನು ಡಾಕ್ಟರ್ ಬರಾಟ್ ಅನ್ಪ ಡಾಕ್ಟರ್ ಪಂಡಲು ಒಂಜಿ ಪಂಡ ಡಾಕ್ಟರ್ ಪಂಡಿ ಪೆಟ್ಟಿ ಉಳೈ ಬರ್ದು ಕಟ್ಟು ನೀರು ಏನತ್ತಿ ಕಂಪೌಂಡರ್ ದಾಮೋದರಿ ಬಣ್ಣ ಮಾತಿರೆಗ್ಲ ಗೊತ್ತು ಇರೆಗ್ಲ ಗೊತ್ತು ನಾನು ಇರ ಪಣ್ಣು ಉಂದಿಜ್ಜಿ ಬೇಗಂದಿಗೆ ಎತ್ತೋ ಸರ್ತಿ ಡಾಕ್ಟರ್ ಬರ್ಪುಂಡು ಹಿಡ್ದು ಪೇಷಂಟ್ ಬರ್ಪೇರು ಬಂಜಿ ಬೇನೆ ಅವು ಬೇನೆ ಜಿಲಾಬು ಪಂಡದು ಆ ಡಾಕ್ಟರ್ ಏನು ಕಾತಕೊಂಡು ಆಯ್ ಮೂಲೆ ಜಿಲಾಬ್ ಬಲ್ಪಾಯನ ಆಯ್ಕೆ ರಪ್ಪ ಟ್ಯಾಬ್ಲೆಟ್ಸ್ ಕೊಡ್ದು ರೂಪಾಯಿ ಜಿಲಾಬು ಉಂಟು ಹತ್ರ ತೆರೆ ಕೂತು ನಿಂತ ರಪ್ಪ ಮತ್ತೆ ಏನು ದಿನನಿತ್ಯ ಮಲ್ಪುಣ ಬೇಲತ್ತಿ ಮಲ್ಲ ವಿಷಯನೇ ಎತ್ತು ಚೂರು ನಮ್ಮ ರಾತ್ರಿ ಪಾಂಡ ಅವು ಒಂಚೂರು ಸ್ವಲ್ಪ ತಿಗಲಿಡವು ಒಂಚೂರು ಉರಿ ಬರ್ಪುಂಡು ಕರೆಕ್ಟ್ ಅತ್ತ ಐಕಾರು ಒಂಜಿ ಮಾತ್ರೆ ಕೊಡ್ತಿರಲ್ಲ ಆರು ಮಾತ್ರೆ ಏನೇ ಕೊರ್ಪುಣಿ ಯಾರು ಹೆಂಗಿನ ಮಾಡ್ಕೊಂಡು ಗೊತ್ತುಂಡೆ ರಾತ್ರಿ ಉರಿ ಬರ್ಪುಣಿಂದಾಂಡ ಆರು ಮಾತ್ರೆ ಕೊರ್ಪುಣಿ ಅರ್ನ ಬಿಸ್ನೆಸ್ ಅವು ಯಾನಂಚ ಬಂದ್ಬಿಚ್ಚಿ ಯಾನ್ ಬಂದ್ಬಿಟ್ಟು ನಿಂತೀನಿ ರಾತ್ರಿ ಎಂತೂ ಪಾಡುವಾರ್ದೆ ನೀರು ಹೆಚ್ಚ ಬಾಟ್ಲಿ ಉರಿ ಕಮ್ಮಿ ಆಗುದು ಮೇನ್ ನಮ್ಮಡನೆ ಉಂಡು ಇದು ಯಾನೊಂಜಿ ಮಾಡ್ಬಿಡಿ ನಮ್ಮ ಸಮ ಫುಡ್ ತಿಂದ್ರೆ ಆಯ್ಬೇಕ ನೀರು ಬರ್ಪುಜ ಅವು ದಾದಾ ಬಂದು ಡೈಜೆಷನ್ ಆಪಿಸಿ ಅಪಗ ನಮಕ್ ನೀರು ಬರ್ನಾಂಡು ಹೌದಿಲ್ಲ ಅವು ಕಷಾಯ ಮತ್ತೆ ಹಾಕ್ಲಿ ಕೊರ್ಪು ನಾವು ಟ್ಯಾಬ್ಲೆಟ್ಸ್ ಮೂಲತ್ತು ಎಲ್ಲರೂ ಬೋದಾಯ್ಬೇಕ ನೀರು ಪಾಡ್ತಾ ಇರ್ಬೇಕ ಡೈಜೆಷನ್ ಆಯ್ಬೇಕ ಇನ್ನು ಮೋಷನ್ ಕರೆಕ್ಟ್ ಬೋಗ್ಬೋದು ಹೂಲ್ ಕಲ್ತೀನಿ ಒಂದೇನು ಬರೋ ಇದು ಅಯ್ಯೋ ಎನ್ನ ಸರ್ವಿಸ್ ಡಾಕ್ಟರ್ ಮೇರು ಸರ್ಟಿಫಿಕೇಟ್ ಬಕ್ಕದ ತಂದಿನಿ ಯಾರು ಐದು ದುಂಬೆ ಮೂಲೆ ಉಳ್ಳತಿ ಹೊಸತದಲ್ಲ ಸಿಕ್ಕಿತ್ತು ನೆಂಚಿನ ಮಲ್ಪಾರು ಹೊಸತ್ತಿತ್ತು ನಾರೇನು ವೆಯ್ಟ್ ಮಾಡ್ಬೇರು ಹೊಸತ್ತೆ ಕ್ಯಾನ್ ಕೊಡ್ದಾಗ್ಲಿಂದ ಹೇಗಿರ್ಪುನಿ ನಾದಿನ ಬಂದು ಕೊಡ್ತಾ ಓ ಮೇರೆ ಇನ್ನು ಬತ್ತೀರು ಎಂಚಿನ ಮೇರೆಗೆ ತಿಂದು ಕೊರ್ನಲ್ಲ ಆತಿ ಸಿಗರೇಟ್ ಐಪರ್ ಬಲ್ಲಿ ಬಿಡು ಅಣ್ಣ ಸಿಕ್ರೆ ಹತ್ತಿಯ ದಮ್ಮುದೇ ಪುಳೆ ಅಯ್ಯೋ ಒಂದೇ ದಮ್ಮುಡು ಬಂದ್ರೆ ಹಾಕ್ಯಾ ಈತ ದಮ್ಮುದಾಯ್ತು ಕುಲ್ಲೆ ಆರೆ ಯಾಪಲ್ಲ ರೆಗ್ಯುಲರ್ ಆಗಿ ಬರ್ತಾನ ಒಂದ ದಿನಾಲ ಬರ್ಪಾರ ಇದು ದಿನಾಲ ಬರ್ಲಿಲ್ಲ ಅದು ಕಾಂಡೆ ಮಿಲ್ಕ್ ಕೊಂಡಾರೆ ಬರ್ಪುಣ ಅಂತ್ಯತ್ತಿ ಬರ್ಪೇರು ಟ್ಯಾಬ್ಲೆಟ್ಸ್ ಪೂರ ಬರೋದು ಉಪ್ಪೇರು ಎಂತೊಂಡು ಕಮ್ಮಿ ಆಡ ಕಮ್ಮಿ ತಾಳಿಚ್ಚಿ ನನ್ನ ಕಮ್ಮಿ ಆಪುಜಿ ನಾವು ಪೋಪುಣೆ ಹೇಗೆ ನಾವು ಕಂಪ್ಲೀಟ್ ಪೋಪುಣು ಅಂಚ ಪನೋಡ್ಚಿ ಅರೆ ಕೂಲಿ ಬೈಜಿ ನನ್ನಲ್ಲ ಅವೇ ಕೂಲಿ ಬೈಜತ್ತಿ ಕೂಲಿ ಅವು ಬತ್ತಿನ ಪೋತನು ನನ್ನ ಬರ್ಪುಣೆ ಉಡೆ ನನ್ನ ಕೂಲಿ ಅಣ್ಣ ಇತ್ತ ಟ್ಯಾಬ್ಲೆಟ್ ಇನಿಕೊಂಡ ಮುಗಿಟು ಪಲ್ಲೆ ಅಣಪಿಲೆ ಕೊಡ ದಿನನೇ ಮುಗಿದಿಲ್ಲ ಕಂಟ್ರೋಲ್ ಮುಗ್ಲೆ ಅವ ಹುಷಾರಿದ್ದೀನಲ್ಲ ಹುಷಾರ್ಲೆಕ್ಕ ಒಪ್ಪೋಡು ಮೋನೇಟ್ ತೆಲಿಕೆ ಬೋಡು ಅವೈತೆ ಮೇರೆ ಜೆರತುಲೆ ಮೇರೆಗೆ ಇರ್ನೇರ್ದು ಜಾಸ್ತಿ ಸೀಕೊಂಡು ಎಂಕ್ ಕಾಲಿ ಒಂಚೂರು ಬೆರಿಬೇನೆ ನೀರ ಬೇತ ಉಂಟತಿ ಟೋಟಲ್ ಮಲ್ಸಲ್ಲ ಸೀಕೆ ತಾಂಡ್ರ ಅಲ್ಲಿ ಕೊಡು ಇರು ಇನ್ನಿತ್ತು ಏನಾಯ್ತವತ್ತೀನಿ ಯಾನಾರು ಸ್ಟಾರ್ಟಿಂಗ್ ಬರ್ಪು ನಾನೇ ತೋತೆ ಅಪ್ಪಗ ನೇಟ್ ಈತ ಹೋಯ್ತು ಒಂದಿಜ್ಜಾನು ಅಪ್ಪಗ ಈತೇನೆ ಇತ್ತಲೆ ಹಿಡಿದು ಜಾಸ್ತಿ ಅಪ್ಪಗ ಇರುಂಜಿ ರಡ್ಡು ದಮ್ಮು ಕೊರ್ಲೆ ರೀ ರಡ್ಡು ದಮ್ಮು ಯಾನ್ ಕೊರ್ಪುಣತ್ತವು ದಮ್ಮು ಆರು ಮಲ್ತೋನು ದಮ್ಮು ಬೊಕ್ಕೋರೆ ಕೊರ್ರೆ ಆಪ್ಜಿ ಬಕ್ಕಂಚಂದಿಗೆ ಈರ್ನ ಬಾಯಿ ಇನ್ನು ಮಲ್ತ ದಮ್ಮು ಕೊರಲಿ ಅಂತ ಕೊರ್ಪುಣ ಕೊರ್ಲಿ ರೆಡ್ಡಾಪುಣ ಅರ್ನ ಮಾತ್ರ ಸಿಗರೇಟ್ ಹೋಯ್ಪುಣ ದಾಳ ಇಜ್ಜಿ ಇರ್ನ ಡ್ರಿಂಕ್ಸ್ ತಾನೆ ಅಂಚಿ ಬೋಡತ್ತಂದು ಅರ್ನ ಇಂಚಿ ಬರ್ಪುಣ ಓಳೆ ಹೇಗಂದ್ರೆ ಎಟ್ಟು ಕೂಲಿಲ್ಲ ಅಜ್ಜಿ ಇದನ್ನ ಕೂಲಿದ ಕಶ್ಮಲ ಮತ ಉತ್ಪನ್ನು ಆ ಕೂಲಿದ ಸ್ಮೆಲ್ ಕೂಲಿಲ್ಲ ನಿರ್ಮಲವು ಅವು ಬೈಪಾಸ್ ತಲೆಕ್ಕ ಹಲೋ ಅಂಚತ್ತು
ಪಗಾರುಂಡಾ ಇತ್ತೆ ಸುರತನ್ಗೆ ಕೂಡ ಪಗಾರುಂಡಾ ಇನ್ನು ಪಗಾರ್ನ ಆಜಂತ ಫ್ಯಾಮಿಲಿಗೆ ಬೈತು ಈ ಜನ ಕೊರಿಯಾಗ ಒಂಜಿ ಮಾಸ್ಕ್ ಕೊರ್ಲಾರಿ ಮಾಸ್ಕ್ ಕೊರ್ಲಾರಿ ಮಾಸ್ಕ್ ಇತ್ತೆ ಉಂಟಾದನು ಮಾಸ್ಕ್ ಇತ್ತೆ ಬರ್ಪುಣಿಗೆ ಡಾಕ್ಟರ್ ಬಂತೇರಿ ನನ್ನ ಮಾಸ್ಕ್ ಪಾಡ್ದೆ ಉಳೇ ಬರ್ರೆ ಎಂಕಲ್ ಕೊರ್ರತ್ತೆ ನಿಕಲಿ ಬಣ್ಣ ಪಾಡೊಂದು ಬರೋಡು ಮಕ್ಕ ಎಂಕಲ್ ನೆತ್ತಲ ಕಾಸು ಫ್ರೀ ಐತಲ ಕಾಸು ಫ್ರೀ ಎಂಕಿ ನಾವು ಐಟ್ ಒಂಜಿ 10 ರೂಪಾಯಿ ಇಂಚಿನ ಆವಿಯ ನಿಕಲಿ 10 ರೂಪಾಯಿ ಕಾಸು ಆತಾನೆ ಅಣ್ಣ ಇರಗೆ ಟ್ಯಾಬ್ಲೆಟ್ಸ್ ಕೊರ್ಪೆ ಡಾಕ್ಟರ್ ಇನಿ ಬರ್ಪುಜೆ ಬಂದಾಗ ಲೇಟ್ ಆಪು ಈ ರಾತ್ರಿ ಲೇಟ್ ಮುಲ್ಪ ಒಲ್ಲ ಜೋಬಡ್ರೆ ಇರಂದಾಂಡ ಎಂಗ್ಲೇ ಬಂಗ ಏನೇನು ಕೊರ್ಪೆ ಹೀರೋಯಿನ್ ಕಾಂಡ ರಡ್ಡು ಮಧ್ಯಾಹ್ನ ರಡ್ಡು ರಾತ್ರಿ ರಡ್ಡು ದೊತ್ತೊಲ್ಲೆ ನೀರು ಬೋಡ್ತನಾತ ಪರ್ಲಿ ಅವ ಟ್ಯಾಬ್ಲೆಟ್ಸ್ ಬರ್ನಾಗ ಮಾತ್ರ ಮಗ ಒಟ್ಟು ನೀರು ಬರೋದು ನೀರೆಲ್ಲ ಲೆಕ್ಕದೆ ಬರೋಡು ಅವೇ ಹಿರೇ ಈತ ಮಲ್ಲ ಜೋಗು ದಿನಕ್ಕೂ 4 ಲೀಟರ್ ನೀರು ಬೋಡು ಹಿರೇಗೆ 2 ಲೀಟರ್ ಯಾವುದು ಈರಾರ್ನ ಅರ್ಧತಿ ಆಯ್ತು ಬರ್ಲಿ ಪದವಿ ಅನ್ಕೊಳ್ಪೆ ಇರೇ ಪಾಡ್ನ ಅಭ್ಯಾಸ ಜೊತೆ ಆರು ಮಾಡಿದ್ದೀರಪ್ಪ ರಡ್ಡು ಇತ್ತೆ ತನೋರ ಬಟ್ ಪಾಡಿ ಇಲ್ಲ ಒಂದು ಅಜಂತ ಬೊಡ್ಡೇದಿ ಪಕ್ಕ ಮಾತ್ರ ಲೆಕ್ಕ ಅನ್ಬೋದು ರಡ್ಡು ಮಾತ್ರ ಕಮ್ಮಿಂದ ಅರೆ ಎಂಚಿನ ಒಂಜಿ ಪಂಡ್ರೆ ಎಂಚಿನ ನಾವು ಪೋಂದುಲ್ಲೆ ಪನ್ನೀರ್ ಅತ್ತವು ದಮ್ಮು ಕಟ್ಟುನು ಇಂದು ದಮ್ಮು ಕಟ್ಟುನ ಐನು ಪನ್ಪುನಿ ಅವು ಪನ್ಪುಂಡೆ ನಂಗೆ ತೋಜ್ಜ ಅಣ್ಣ ಒಂಜಿ ನಾನು ತೂದೆ ಮನಿ ಪಂದೆ ಕುಲ್ದೇಗೆ ಅಣ್ಣ ಒಂಜಿ ಈರ್ನ ಮಾಸ್ಕ್ ನಂಡಲ್ಲ ಒಂಜಿ ಕೊರ್ಲೆ ಮಾರ ಹೊರ ಈ ನಮ್ನೆ ಬಾಯಿ ಓಪನ್ ಇತ್ತದೆ ಆ ಜನಕ್ಕೆ ಗಾಲಿ ಆವುಜಿ ಮಾಸ್ಕ್ ಬಾರ್ದು ಬಂದ ದಡೆಗೆ ತೈತೆ ಈರೊಂಜಿ ಪನ್ಪರಣ್ಣ ಯಾಣ ಐಕತೆ ಯಾನು ಮಾಸ್ಕದ ಬಗ್ಗೆ ವಿರೋಧ ಯಾಕೆಂದ ಇಂಚಿನಕ್ಲೆ ಮಾಸ್ಕ್ ಪಾಡ್ನ ಮುಗುಳು ದಮ್ಮು ಕಟ್ಟದು ಕೆರ್ಪು ನಾವು ಓಹೋ ಅಲ್ಲೇ ಪಂಡೇರದ ಗೊತ್ತಾಂಡತ್ತ ಇರಗ ಬೊಕ್ಕ ಒಲ್ಲ ತತ್ತದ ಉಂದೇನ್ಗೆ ತೊಂದ್ರೆ ಬೋಡ್ಚಿ ನಾ ಇರ್ನ ಮಾತ್ರ ಎನ್ನಡೊಂಡು ಈ ರೈಟ್ ನೈ ಒಕ್ಕುವಾರು ಅಂಚತ್ತು ಅರೆಗ್ ಪನ್ನಗ ಸರಿ ಪನೋಡಿ ಒಂಜಿ ಮಿನಿಟ್ ಅಲ್ಲೇ ಉಂದೇನ್ಗೆ ತೊಂದ್ರೆ ಬೋಡ್ಚಿ ಒಂದು ನೆತ್ತವಲ ದೀಪಿನಿ ದೇಗ್ ಗೊತ್ತುಜಿ ದೇಗ್ ಒಂದು ದೀಪಿನಿ ಮತ್ತೆ ಇರು ಮತ್ತೆ ಪಂಡ್ರ ಪೋತಾರತ್ತ ಇದು ಗೊತ್ತುಜಿ ನಾನೇ ಬರದಾಗಿದೆ ಬೋರ್ಡ್ ಅವು ಅವು ಇಂಕಿನ ಅಂದಕ್ಕೆ ಟ್ಯಾಬ್ಲೆಟ್ಸ್ ಆಲಾರ ಬಲ್ಲಿಂದ ಇನ್ನು ಮತ್ತೆ ದೀಪಣ ಆಯ್ತಲ್ಲ ಟ್ಯಾಬ್ಲೆಟ್ಸ್ ಆಲವರ ಬಲ್ಲಿಗೆ ಮಿಂಚಿನಲ್ಲ ಪನ್ನೋಡು ಮಣದಿಲ್ಲ ಪನ್ನೋಡು ನತ್ತವು ಆ ಜನ 75 పోతు ನಾವು 25 ಉಪ್ಪು ಆಯ್ತು ಈತ ಎಲ್ಲ ನಿಮ್ಮಟ ಲಾಸ್ಟ್ಗ್ಲ ಉಪ್ಪಾಡಿ ಬದುಕಾಡಿ ಪಾಪ ಉಪ್ಪಾಡಿ జోకులు మలమల్ల తల తొందర కాసుండ జోకులు డీజే ఆయన బాక్స్ మొత్తం ఉండు అయితే కాసు కనపి మాకు ఈ జనకల పెన్షన్ ఉంది కాల ಸಣ್ಣ ಪಕ್ಕ ಕಾರ್ಪೊರೇಷನ್ ಬೇಲೆಗೆ ತಿನ್ನತಿ ಪರ್ಸ್ ಕಾಣದ ಜರ ಪರ್ಸ್ ಕಾಸುಗೆ ಪರ್ಸ್ ಕಣಪುಡ ಚಿರೆ ಬಂದ ಐತ ಸಿಕ್ಕದಕ್ಲ ದೇರ್ಲದೆ ತೊಂಡು ಚೇರು ಅಣ್ಣ ನಮ್ಮ ಕೇನು ಇರುತ್ತೆ ಪಕ್ಕ ಒಂದು ಏತ ಸಮಯ ಅಂಡು ದಂಬ ಕಟ್ಟದು ಪಂಡ್ರೆ ಪೋಂಡಾರ್ ಪೋಪೇರು ಪಂಡ್ರೆ ಪೋಚಿ ಪಕ್ಕ ದಮ್ಮ ಕಟ್ಟದೆ ಸೈಪಾರು ಅವ ಈ ಪಂಡ್ರೆ ಪೋಚಿ ನಮ್ಮ ಆಯ್ತು ನಮ್ಮ ಕೈಟ್ ಹತ್ತಪ್ಪುಣಿ ಅವರ್ನ ಕೈಟ್ ಅರ್ನ ಕೈಟ್ ಬಂದ ದೇರ್ನ ಕೈಟ್ ಅವ ಮನೆ ಬಂದ ಕೊಲ್ಲಿ ಇದಕ್ಕೆ ಬೇಕದಾದ ಪಲ್ಲಿ ಪಲ್ಲಿ ಉರಿನ ಕುಲ್ಲ ಬತ್ತಿರ್ನ ಅವೇ ಯಾನು ಡಾಕ್ಟರ್ ಕಾತೊಂದಿತ್ತೆ ಕೊಂಚ ಮೂಜಿ 4 ದಿನ ಅಂಡು ಬಾಯ್ಕ್ ರುಚಿಚ್ ಕೊರೋನಾದ ಟೈಮ್ ಬಾಯ್ಕ್ ರುಚಿ ಅವತ್ತು ಬಾಯಿಗೆ ರುಚಿ ಎಂಚಿನಲ್ಲ ತಿನ್ಲೇರು ಎಂಚಿನ ಒಣ ಗೊತ್ತಾಪುಜಿ ತಿನ್ಪುಣ ಗೊತ್ತಾಪುನಿ ರೇ ಅತ್ತು ತಿನ್ಪುನ ಗೊತ್ತಾಪುಂಡು ಇತ್ತೆ ಬಾಯಿ ಓ ತಿನ್ನೊಂದಿಲ್ಲ ಅಂದ್ ಗೊತ್ತಿತ್ತು ಅವು ಗೊತ್ತು ಜೀತೆ ಮರನಿ ಎಂಗಲ ಎದುರ್ದ ಇಲ್ಲದೆ ಬಡ್ಡೆ ಲಾಡು ಅವು ಸ್ವೀಟ್ ಅತಿ ಗೊತ್ತೇಜಿ ಗೊತ್ತು ಏತ ತಿಂತಾರಂದ ನನ್ನ ಗೊತ್ತುಂಡ ಅವು ಗೊತ್ತು ನಾನು ರುಚಿ ಇಜ್ಜಿ ಬಾಯಿಗೆ ರುಚಿ ಇಜ್ಜಿ ಒಂದು ನಿಮಿಷ ಮರ್ದುಂಡದ ಲೈಕ್ ದಯಪಂಡ ಕೆಲವು ಟೈಪ್ ಮತ್ತೊಪ್ಪುಂಡು ಏನು ಬೂಚಾರಿಗೆ ಮಾತ್ರ ದೆಪ್ಪರೆ ನಮ್ಮಕ್ಕ ಬಂಗ ಅಲ್ಲಿ ಡಾಕ್ಟ್ರನ ಬಿರಿಯಲ್ ಸಮ ಸರ್ತು ಅವು ಐಟ್ ರುಚಿ ಗೊತ್ತಾಪುಂಡ ತೂ ಅಣ್ಣ ಎಂಕಲ್ ಮೂಲ ಐಕ್ಯ ಉಪ್ಪುಂಡು ಮಾತೆ ಹೀರೆ ಪನ್ಪರ್ನ ಬಕ್ಕ ಏನಂದ ಮೂಡು ಉಂಟಾದಿ ಒಂದು ಹಫ್ತೆ ತಂದು ಬರ್ತೀನಿ ನಾಳೆ ಬರಲಿ ಗಂಗಾ ಸರ್ ಹತ್ತಿ ಅವು ಬರಲಿ ಒಂಚೂರು ನೀರು ಮಾಡೋಣ ಅದಕ್ಕೆ ನೀರು ಮಾಡಿ ಗಂಗಾ ಸರ್ ಹತ್ತಿ ಈ ಜನ ನಿಂತಿರ ಕಡೆ ಜನ ಪಾಡ್ಲೆ ದೊಣ್ಣೆ ರುಚಿ ಬರ್ಬಿಡತ್ತ ಪಲ್ಲೆ ಎಂಜಾವನು ಸಾವಿಯ ಉಪ್ಪುದ ನೀರೊಂದು ಅಪಗಿರಿನ ಬಾಯಿಗೆ ರುಚಿ ಉಂಡು ಏನೈತೆ ಉಪ್ಪುದ ನೀರೇ ಕೊರ್ನಿ ನೇ ಇರೇಗ ಬಾಯಿದ ರುಚಿ ಉಂಡು ನಮಕ್ ಮನಸ್ಸು ಕ್ಲೀನ್ ಬೋಡ ಅತಿ ಬೇರೆ
ಇದಕ್ಕೆ ಮುಲ್ಪ ರಶ್ ಪಿನಿ ವಾ ಟೈಮ್ ಹುಡುಗಿ ಅವಿನಕ್ಕೆ ಏನ್ರ ಉಂಡ ಬರ್ತದ ಟೈಮ್ ಪ್ರತಿಯೊರೆಗಳ ಸೀಕ್ ನೆಗಡಿ ಶೀತ ಜ್ವರ ಪೂರ ಅಪ್ಪ ಟ್ಯಾಬ್ಲೆಟ್ ತೆಚ್ಚಿ ಬೋಡು ನಿಜ್ಜಿ ಒಂಜೇ ಐಟಮ್ ಪ್ಯಾರಡಾನ್ ಸಿರಾಪ್ ಪ್ಯಾರಡಾನ್ ಸಿರಾಪ್ ಅದೇ ಒಂಜೆ ಮೂಲು ಮಾತ್ರ ಕೊರ್ಕೊಂಡತ್ತೆ ಅವು ಬಿದಾಯಿಡ್ ಅಲ್ಪನೆ ತಿಕ್ಕೊಂಡು ಅವಲೇ ಅಂಚತ್ತು ಡಾಕ್ಟರ್ ಮೂಲು ಕೊರ್ಪಿರತ್ತೆ ಎಲ್ಲ ಅವ್ರು ಬಿದಾಯಿಡ್ ಅಂತಂದು ಗೇಟ್ ಅಲ್ಪಡ್ದೆ ಕೊಡ್ತು ಮಾತು ರಶ್ ಉಪ್ಪುಂಡು ರಶ್ ಇಪ್ಪುಂಡು ಬಟ್ ಜೋಕ್ಲೇನು ಮತ್ತೆ ಸುರಲ್ಲ ಇಂತೊಂದುಲ್ಲ ಜೋಕ್ಲೆ ತೆಮ್ಮಲ ಕತ್ತಿರ ಓ ಅವು ಪಂಡು ಸುಖಜ್ಜಿ ಒಂಜಿ ಟೈಮ್ ಅವೀರೆ ಪಗರುಜ ಏರಿ ಅವೀರಿಗೆ ಪಕ್ಕಡೆ ಐಕ್ ಪಣ್ಪುಣಿ ಯಾಪಲ ಪಗರ್ನು ಪಣೊಚ್ಚಿ ನಮ್ಮ ಪಗರುಜಿಂದ ಯಾಪ ಎನ್ನುವ ತೊಲೆ ನಮ್ಗೆ ಪಗರ್ಚಿ ಐಕ್ ಪಣ್ಪುಣಿ ಇಮ್ಯುನಿಟಿ ಪವರ್ ಇಮ್ಯುನಿಟಿ ಅವು ಪವರ್ ಇತ್ತಿನಿಂದ ಆಗದಾಳ ಅದಲ್ಲ ಜೊತೆ ನಮ್ಮ ಎನ್ನ ಒಂಜಿ ಲೇಡೀಸ್ ಹೊತ್ತು ಮನ್ಪೇಚ ನಮಸ್ತೆ ನಮಸ್ತೆ ಮುಂಜೋಳೆ ತೂನಾಗ ಒಂಚೂರು ಪೋಡಿಗೆ ಅರೆ ತೂನಾಗ ಒಂಚೂರು ಪೋಡಿಗೆ ಏರ್ಪೋರ್ಟ್ ಇಚ್ಚಿ ಅವು ದಾಳ ತುಚ್ಚಿಜಿ ಕುಳ್ಳಿ ಅವು ದಾಳ ಬಾಯಿ ಹಂಗಾದಿನಿ ಮಾತ್ರ ದಾಲ ಆಗ್ತದೆ ಇತ್ತೀಚೆ ಕೊಡ್ತೈತೆ ಬಿಡೋದಿನಿ ಅರೆ ಬತ್ತಿ ಬೆಟ್ಟಿ ಕೊಡ್ತೆ ಐನ್ ಪತ್ತೊಂಜೆ ಇದ್ದೀರಾ ಅತ್ತೆಂಕ ಅರೆನ್ ತೂದು ಯಾನ್ ದಾಯ ಬತ್ತಿನಿಂದ ಎಂಕ ಒಂಚೂರು ಮರ್ತು ಪೋಯ್ಲಿಕ್ಕೆ ಉಂಟು ಈಗ ಅರೆಗೆ ಮರ್ದು ಹೋಯ್ದಿನ ಇರೇಗ ಅತ್ತ ಎಂಕೆ ಒಂಚೂರು ನರ್ವಸ್ ಆನೆ ಕರೆನ್ ತೂದು ದಾಲೆಚ್ಚಿ ಅಂಚನೆ ಹಂಗೆ ಹಿರೇಗಿತ್ತೆ ದಾಲ ಎಂಕಿದೆ ದಾಲ ಉಲ್ಲಾಸಿಜ್ಜಿ ಉಲ್ಲಾಸಿಜ್ಜಿ ಏತು ತಿಂಗೋಲಾಂಡು ಒಂಜಿ ಮೂಜಿ ತಿಂಗೋಲ ಮೂಜಿ ತಿಂಗೋಲ ಇವಾಗ ಜಾಗ್ರತೆ ಮಾಡ್ಬೋದು ಒಟ್ಟು ಸ್ಟೆಪ್ ಮಿತರ ಒಂದು ಮಾತು ಬರ್ಪುಣತ್ತೆ ಅಕ್ಕ ಗಾಡಿ ಜರ್ನಿ ಮಲ್ಪೆರೆ ಬಲ್ಲಿ ಹೆಚ್ಚು ಹೆವಿ ಹಾಕ್ಬಿಡು 5 ತಿಂಗಳು ಮಟ್ಟ 5 ಪಕ್ಕ 5 ತಿಂಗಳು ಪಕ್ಕ ಮಾಡ್ತಾನೆ ಪೋಲೆ ಇಟ್ಟಲ್ಲ ಪೋಲೆ ಇತ್ತೆ ನನ್ನ ಆರು ಇರ್ನ ಯಜಮಾನ್ರಡ ಪನೋಡು ಅಂತ ಜಾಗ್ರತೆ ಇರ್ಬೋದು ಆರು ಒಟ್ರಾಚು ಕುಶಾಲ್ ಬಂದದು ಅರ್ನ ಕುಶಾಲ್ ಲೆಕ್ಕೊಡ್ದೆ ಟ್ರೀಟ್ಮೆಂಟ್ ಮೂಲತ್ತು ಸ್ಟೋರಿ ಬಾರಿ ಇಂಟ್ರೆಸ್ಟಿಂಗ್ ಉಂಡಿ ಅವು ಸ್ಟೋರಿ ಎತ್ತವು ಯಾಪಲ್ಲ ಡಾಕ್ಟರ್ ಡಲ ಲಾಯರ್ ಡಲ ಓಪನ್ ಪಾತೆ ಓಪನ್ ಖುಷಿ ಅಂಡಾರ ಖುಷಿ ಅಂಡೇರು ಆರ್ನ ಆರಂತೇನೆ ಆರು ಯಾಪಲ್ಲ ರೆಗ್ಯುಲರ್ ಆಗಿ ಬರ್ಪೇರು ಡೈಲಿ ವೀಕ್ ಆಗ್ತೇನಲ್ಲ ಏನನ್ನೋರು ತುಯ್ಯಾರಲ್ಲ ಬರ್ಪೇರು ಓ ಡೈಲಿ ಬರ್ತಾರೆ ಎಂಕ ಒಂದು ಡೈಲಿ ಬರ್ರೆ ಎಂಚಿನ ದೇವಸ್ಥಾನ ಎಂಚೆ ಸಾವು ಬರ್ತೀರಿ ಅತ್ತತ್ತು ಅಂಚತ್ತು ಮೇರೆ ಎಂಕ ಒಂಚೂರು ವೀಕ್ನೆಸ್ ಆಂಡಲ್ಲ ಮೇರೆ ಪಾತ್ರೆ ಒಂಜಿ ಎನರ್ಜಿ ಬರ್ಪುನೆ ಆತೆ ಡಾಕ್ಟರ್ಗೆ ಈ ವಿಷಯ ಗೊತ್ತುಂಟಾ ಯಾರಿಗೆ ಡಾಕ್ಟರ್ಗೆ ಅದತ್ತು ಡಾಕ್ಟರ್ ಬರ್ಪುನೆ ಹಿಡಿದು ಮೇರೆ ಹೋದ ಡಾಕ್ಟರ್ ಗೊತ್ತು ಎಂಕ ಒಂಜಿ ಪಾತೆರಂಡ ಒಂಜಿ ದಾದನ ಒಂಜಿ ಉಲ್ಲಾಸ ಮನಸ್ಸಿಗೆ ಆತೆ ಇತೀರಿಗೆ ಎಂಚಿನ ಹಾಪುನು ಬನ್ನಿ ಎಂಕ್ ದಾದನ ಒಂಜಿ ವೀಕ್ನೆಸ್ ಆಪಿನಿ ಎಪಾತುಂಡಲ್ಲ ಎತ್ತು ತಿನ್ನಂಡಲ್ಲ ಒಂಜಿ ಪಂಜಿ ಕಾಲಿ ಲೆಕ್ಕ ಆಪಿನಿ ಕಂಟಿನ್ಯೂ ನೀರು ಬರ್ಲಿ ಬೊಕ್ಕ ಫುಡ್ ದೊಟ್ಟುಗು ಫ್ರೂಟ್ಸ್ ತೆತ್ತೊಂದು ಮುಲ್ತ ಬಚ್ಚಿ ಅವೇ ಅನ್ಕೊಂಡ್ರೆ ಅಂಚೂರು ಮೆಂಟಲೈ ಕಾಡು ಬತ್ತು ಕುಲ್ದೆ ಪೋಪುಂಡಜ್ಜಿ ಆ ಪೆದಾಡ್ದು ಮುಂಬೆ ಪೋಪೇನ ಅಂಚಾರೆ ಜನ ಅತ ಸುಖಜ್ಜಿ ಆಯನ ಕಡು ನಾಡ ಡಾಕ್ಟ್ರೆ ಕಾತೊಂದುಲ್ಲೆ ಅದು ಡಾಕ್ಟರ್ ಬಂದ ಲೇಟ್ ಅವು ಇರು ಪಕ್ಕಡೆ ಜನ ಕುಳ್ಳುದು ಮುಲ್ಪ ಬೇಟಕ್ಲೆ ಕೊರಿಯರ್ಲತ್ತು ಬಿಡಿಯರ್ಲತ್ತು ಇದು ಅರೆನ್ ಲೆತ್ತೊಂದು ಬೋಲೆ ಅರೆನ್ ಒಂಜಿ ರಿಕ್ಷಾ ಬೋಲೆ ಬುಡ್ಚಿ ಅರೆನ್ ಅಂಡಲೆ ಸೊಂಬ ಮೆರನ್ ಬುಡ್ಚಿ ಅರೆ ಲೆತ್ತೊಂದು ಬೋಲೆ ಇರ್ಲೊಂಜಿ ಪಪ್ಪ ಇತ್ತಲೆ ಅರೆ ಒಂಚೂರು ಪೂಜೋಡೆ ಏನೊಂಚೂರು ಪೂಜೋಡೆ ಅಂದಾರೆ ಆರು ಪೂಜೆ ನವಲೆ ಜತ್ತು ಪೇರು ಆರು ಪೂಜೇರು ಯಾಪಲ್ಲ ಏರೆ ಉಸಾರ್ಚಿ ಬಂದು ಹಾಕ್ಲಿ ಪೂಜೆರ ಪೋಚಿ ಪೂಜೆರ ಕೊಂಡು ಹಾಕಲಿ ಪಕ್ಕಲ ಒಂದು ರೆಸ್ಟ್ ಮಾಡ್ಪೋರು ಪೂಜೆರ ಬಾರ ಬಲ್ಲಿ ಅಕ್ಲಾತಿಲ್ ಹಾಕಿದ್ ಪೋಪೇರು ಅಂತ ಕಾಪು ಇದು ಎಂಕ್ಲೆ ಪೂಜೆರ ಬಲ್ಲಿ ಆರ್ನ ತೆಮ್ಮ ಎಂಕ್ ಬರ್ರೆ ಸುರಂಡಿ ಅಲೆ ಎಂಕ್ ತೆಮ್ಮ ಬರ್ರೆ ಸುರಂಡಿ ಅವತ್ತಿ ನೀನೇನು ಆ ತೆಮ್ಮ ಇತ್ತ ಸೌಂಡೇ ಬೇತೆ ಇನ್ನ ತೆಮ್ಮದ ಸೌಂಡೇ ಬೇತೆ ಇರಾಗ ಅಂಚನೆ ಆಪುಣ ಅಂತೂ ಎಂತ ಪ್ರಯತ್ನ ಬಲ್ಲಿ ಈ ಕಷಾಯ ಹಲೋ ಅವು ಐಟ್ ಅವು ಉಪ್ಪುದತ್ತೆ ಅವು ಆಮಿಟೆ ಗುಲ್ಲೆ ಉಪ್ಪು ಸರಿ ಮೇರ್ನ ಸ್ವರಟ್ಟೆ ಒಂದು ಎನರ್ಜಿ ಚೂರು ಏನು ಸರಿಯಾಗಿ ಲೆಕ್ಕ ಎನರ್ಜಿ ಲೆಕ್ಕ ಬರೋದುಂಟು ನಮ್ಮ ಮುಟ್ಟ ಅಣ್ಣ ನನ್ನಲ್ಲ ಇದು ಬರೋದು ಕೂಡ ಇದು ಯಾನ್ ತಿಂಗಳಿಗೆ 2 ಸಲ ಬರ್ಪೈತೆ ನಾನು ಒಂಜಿ 2 ಸಲ ಜಾಸ್ತಿ ಮಲ್ಪೆ ಬಲ್ಲು ಕಂಟಿನ್ಯೂ ಮಾಡ್ಬಿಡಿ ಯಾಕಂದ್ರೆ ನಿಖಲ್ ರೆಗ್ಯುಲರ್ ಬತ್ತೊಂದಿತ್ತಾರಣ ಎಂಗ್ಲೆಗಪ್ಪ ಗೊತ್ತಾಪ ನಿಖಲ್ ಇಂಚ ಉಳ್ಳಾರ ನಿಖಲ್ ಅವು ಹೊರದೇತೊಂದು ಸ್ಟಾಪ್ ಮಾಡ್ಬಾರ್ದು ಕಿರಾಯಿನಿ ಕರೆಕ್ಟ್ ದೇತೊಂಡು ಕರೆಕ್ಟ್ ಸರಿ ಹಾಕೊಂಡು ಅದೇ ಕರೆಕ್ಟ್ ಒಡ್ಚಿರು ಪೋಲಿ ಬಂದ್ಬೇಡ ಆಯ್ತು ಎಲ್ಲ ಬಂದ ಈ ಟೈಮ್ ಬರೋಚ್ಚಿ ಅದು ಈ ಆವಲಿಯೇ ಈ ಪರಬಡ ಕಾಸ್ಕೆಂಡರ್ ಆ ಪುಡಿಂಜಿ ಕೂಡ ಬುಡ್ಚಿ ಬಣ್ಣತಿ ಅವು ಏರು ಗೊತ್ತಂದ್ರೆ ಒಟ್ರಾಜ್ ಪಾತ್ರ ಬಲ್ಲಿ
ಮೆಡಿಕಲ್ ರೆಪ್ಪನ್ನು ಬಡಿತೇವು ಪಕ್ಕ ಅಕಲೆ ಪುರ ಫ್ರೀ ಹತ್ತು ಫ್ರೀ ಆಗ್ತಿ ಅವು ಆಗ್ಲಾಗ್ಲಿ ಡಾಕ್ಟ್ರಿಗಳ ಆಗ್ಲಿಲ್ಲ ಇದನ್ನ ಏನು ಇಡೀ ಬಾಟ್ಲಿ ಕೊಡ್ಬೇಡ ಪಂಚಾಯತ್ ಹ್ಞೂ ಮತ್ತು ನೆತ್ತ ಒಂಚೂರು ಶಬ್ದ ಜಾಸ್ತಿ ಆಗುಂಡಿ ಅಲ್ಲಿ ಶಬ್ದ ಜಾಸ್ತಿ ಆಗ್ತದೆ ಓ ದೇವ ಒಂದು ವಾರದ ಮಾತ್ರೆ ಕೊಡ್ತೀನಿ ಮಾರ ಹೊರಣ್ಣೆ ತಂದೀನಿ ಒಂದು ವಾರದ ಮಾತ್ರ ಓ ಅಣ್ಣ ಹೊರಾಣಿದೆ ತಂದು ಇನ್ನೊಂದು ಒಂದು ಎಂಚಿನ ಮಲ್ಪೋರ ಐನು ಎಂಟು 6 ಲಕೊಂಡು ಪೂಜೆ ಈರಾಂಡ ಕೊಂಡು ಯಾನ್ ಬಿಡ್ಚಪ್ಪ ಸಂತೋಷಕ್ಕೆ ಫೋನ್ ಮಾಡ್ಬೇಕು ಬಿಡ್ಚಿ ಏನು ಸಂತೋಷ ಅರೇಂಜರ್ಸ್ ನನ್ನಿತ್ತು ಹೊರಾಣಿದೆ ತಂದೆ ಅವು ಪವರ್ ಹೊರ ಜಾಸ್ತಿ ಅಂಚಿನ ಮಾಡ್ಕೊಂಡಿದ್ದು ಯಾನ್ ಬೋಡ ಇಂಚಿನ ಮಾಡ್ಕೊಂಡು ಇರೇಗ ಆಪುಂಡ ನಡಪರೆ ಆಪುಂಡ ಪೋರ್ ಆಪುಂಡ ಅಪ್ಪಗ ಮೆಲ್ಲ ಪೋಲೆ ಮೆಲ್ಲ ಆಪುಂಡ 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 ಓ ಬಾರಿ ಎಡ್ಡೆ ಕರೆಕ್ಟ್ ಆಯ್ರಾ ಮೆಲ್ಲ ಬೋಲೆ ಮೆಲ್ಲ ಒಂದು ಸ್ಟೆಪ್ಪು ಜಾತ್ ಪಿದೇ ಪೋಂದ್ರೆ ಯಾವ ನೆಟ್ಟು 10 ನಿಮಿಷ ನೆಕ್ಕೆ ಹೋಗಿ ಪಾಸ್ ಮಾಡ್ತಾರೆ ಶೇ ಅತಿಜ್ಜಿನ ವಾರ ಯಾನ್ ಪಂತಿನ ಇಂಚಿನ ವಾರದ ಮಾತ್ರ ಅರೆಡು ಹೊರಾನೆ ತೆತ್ತೊಂಡ್ರೆ ಯಾನ್ ಪಂತೇನ ಮುಗುಲಿತ್ತೆ ದಾದಾನ ಹೆಚ್ಚಿಗಮ್ಮೆ ಅಂಡ ಪಿಗಲೇ ಬರ್ಬು ನೆಂಕಲತ್ತೆ ಇರು ನಾನೇ ಪುಣ್ಯ ಮಲ್ದಾರು ತಾನೆ ನಾನು ಆ ಜನ ಒಂಜಿ ವೇಳೆ ಹೆಚ್ಚು ಕಮ್ಮಿ ಆಂಡ ಪ್ರಾಬ್ಲಮ್ ಏರೇ ಅಕುಲು ಇಲ್ಲ ಕಂಪ್ಲೇಂಟ್ ಮಾಡ್ತಾರೆ ಹೆಚ್ಚು ಕಮ್ಮಿ ಆಪುಜಿ ದಾಲ ಆವಂದು ಅದೇ ಬಂಡ ನಂಗೆ ಧೈರ್ಯ ಉಂಟು ಆ ಟ್ಯಾಬ್ಲೆಟ್ಸ್ ಹೊರದೇ ಕೇರ್ನು ಮಾತ್ರ ಅಕ್ಕ ಬಿರ ಡೌನ್ ಆಪು ಅಂಚಾದ ಎಂಜಿನ ಚೂರು ಪರ್ಸನಲ್ ಕ್ವೆಶ್ಚನ್ ಬೇಜಾರಲ್ಲಿ ಪರವಲ್ಲ ಇದೆಲ್ಲ ಡಾಕ್ಟರ್ ಬರ ತಗೊಂಡು ಟೈಮ್ ಉಂಡತಿ ಅನ್ನಂದು ಡಾಕ್ಟರ್ ಬಂದ ಟೈಮ್ ಉಂಡು ಮಣ್ಪದ ಕೊಡ್ಲಾರ ಪಿದ ಹಿಡಿದು ಕೆಲವರು ಇಂಚ ಪಾತಿರ್ನಾಗ ಈ ಡಾಕ್ಟರ್ನ ಕಂಪೌಂಡರ್ ಇಂಚ ಅವನದು ಆರು ಡಾಕ್ಟರ್ ಬಂದು ಮದ್ಮೆ ಆತಿನ ಈ ಮದ್ಮೆ ಅನ್ನಗ ಡಾಕ್ಟರ್ ಬಂದಿನ ಪೊಣ್ಣ ಸೈಡ್ ಏರ್ ಪನ್ನೀರು ಅಂಟೇನು ಪಿದ ಈ ಚೂರು ಸುದ್ದಿ ಉಂಟು ಕೆಲವು ಬಜಿ ನೆತ್ತಕ್ಲಿ ಮತ ನಮ್ಮ ಬೊಕ್ಕೂರಿನ ವಿಷಯ ಹೆಚ್ಚ ಪಾತ್ರ ಬಲ್ಲಿ ಮಾರ್ರೆ ಅಂದ್ರೆ ಕೆಲವರಿಗೆ ಹೂವಿ ಬೇತಕ್ಲ ವಿಷಯನೇ ಪಾತ್ರ ಅದೇ ಇದೇ ಇರಡ ಪಂಡೇರ ಯಾರು ಡಾಕ್ಟರ್ ಬಂದದ್ದು ಮದ್ನ ಆತೀನಿ ಡಾಕ್ಟರ್ ಹತ್ತು ಆತೀನಿ ಡಾಕ್ಟರ್ ಟ್ರೈನಿಂಗ್ ಮಲ್ತೊಂದುಲ್ಲೆ ಅಂದು ಅಂತೀನಿ ಪಕ್ಕಡತ್ತೆ ತಮ್ಮದೇ ಬಂದ್ಬಿಟ್ಟಿರಿ ಟ್ರೈನಿಂಗ್ ಒಂದಿಂಚಿ ನಾವು ಕಾಲೇಜ್ ಅತ್ತತ್ತೆ ನಮ್ಮ ಡಾಕ್ಟರ್ ಒಟ್ಟಿಗೆ ಹುಲ್ಲತ್ತ ಅವ್ರು ಟ್ರೈನಿಂಗ್ ಮಲ್ತೊಂದುಲ್ಲೆ ಅಂತ ಪಕ್ಕಡ ಬಂತೀನಿ ಎಂಗಳೊಂದು ಫ್ರಿಜ್ ಇದೆ ತಂದೆ ಫ್ರಿಜ್ ಆಯ್ತದೆ ಡಾಕ್ಟರ್ ಒಳ್ಳೆ ಡಾಕ್ಟರ್ దామో పేషెంట్ అలా ఇచ్చారైనా ಪೇಷಂಟ್ ಒಳ್ಳೆಯದು కాంటాక్ట్ నుంచి ఎత్ పేషెంట్ ఇస్తారా ಬೈದಿಜೇರು ನನ್ನ ಬರೋಡಾತಿ ಅಲ್ಲೇ ಒಂಜಿ ಉಂಡು ಮಲ್ಲ అంతే పిదే చప్పలి మస్తు ఇస్తున్నారు పిదే ఇది తినాలపా ಅವು ಚಪ್ಪಲಿ ಎಂಜಿನ ಬಂಡ ಅವು ಕೆಲವು ಅಲ್ಪ ರಥೋತ್ಸವದ ನೆತ್ತಾಕಲು ಮುಲ್ಪ ಮುಟ್ಟು ತೀದು పోయి అప్ప నా ఉంజే వైద్యనే ఎక్కడ నుంచి ಇನ್ನೊಂದು మీరు నదాల సిగ్గే ಅರ್ನ ಈ ಸೈಡ್ ಹಿಡ್ದು ತಿರ್ತು ಮುಟ್ಟ ಬರ್ಪುಣಿಗೆ ಹೋಯ್ಪುಣಿಗೆ ఎన్ని సైడ్ మాత్రం ಬೊಕ್ಕ ಪೀರ ಮಿತ್ತು పోపుಣಿಗೆ ಅಂತೆ ಯಾನ್ ತಿರ್ತು పోపుಂಡ ಯಾನು ಡಾಕ್ಟರ್ ಫೋನ್ ಮಂತ್ ಪನ್ ಪಂಡೆ మాత్రే కొరియరాన్ కొరోడా దల ಆರು ಒಂಚೂರು ಉಪ್ಪು ನೀರು ಕೊರಿಯರು ಐಟ್ ಒಂಚೂರು ಬಾಯಿಗೆ ರುಚಿ ಉಂಟು ಬೊಕ್ಕ ಚೂರು ಅವು ಮರ ನಾನು ಪಂಡೆ ಆತೀರಿ ಇದಕ್ಕೆ ಗುರ್ತಾಯ್ತು ಮಾಡಿದೆನ್ನ ಅದಕ್ಕೆ 7 ದಿನದ ಕೋರ್ಸ್ ಒಂದಿತ್ತಂತೆ ನಮ್ಮ ಅವು ಕೊರೋಡಿಸ್ತೇನೆ ಎಂಕ್ಲೊಂದು ಬಾಟ್ಲಿ 7 ದಿನದ ಕೋರ್ಸ್ ಉಂಟು ಒಂಜಿ ಅವೊಂದು ಪಂಡಿದ ಕೋರ್ಸ್ ಮಲ್ಪೋಡು ಕೋರ್ಸ್ 7 ದಿನ ಮಲ್ಪೋಡು ಕೋರ್ಸ್ ಮಕ್ಕೊಂದು ಎಣ್ಣೆ ಒಂದು ಕೊರೋಡಿತ್ತು ನೀರು ಏನೇ ಬೇರೆ ಬಂದು ಎಣ್ಣೆ ವಾರ ಇದೆ ತೊಂದ್ರೆ ಅದು ಬರದು ಕೊರೋಡತ್ತೆ ಪಿದೆ ಇದು ಕುಜ್ಜಿ ಹತ್ತು ಹೋಯ್ಸರ್ ಬತ್ತಿನ ತೊಂದ್ರೆ ಉಂಡೆ ಎಣ್ಣೆ ಅದು ಎಣ್ಣೆ ಒಂಚೂರು ಗೆತ್ತನು ರಾತ್ರಿ ಅವೆಣ್ಣದು ಬೇನದ ಅವತ್ತು ಪೇನ್ ನೆಕ್ ಖಾಲಿ ಹಣ ಬೇತ ತಿಕ್ಕುಜಿ ಐಕೆ ಮುಲ್ತು ಅಡಂಜಿ ಪತ್ತೊಂದು ಪೌಡ್ರ್ ನೆಕ್ಸ್ಟ್ ಪೌಡ್ರ್ ಬೇನೆ ಬರ್ರೆ ಪಂಡ್ರಾಪ್ ಜೊತೆ ಒಂದು ಓಕೆ ಮಗ ಅದೆಲ್ಲ ಪುಡಿ ತೊಂದು ಬರೆದು ಕೊರ್ಲೆ ಪುಡಿ ಪುಡಿ ಬರೆದು 7 ದಿನದ ಕೋರ್ಸ್ ಉಂಡತ್ತೆ ಅವತ್ತು ಪುಡಿ ಉಂಡು ಜೀರ್ಣಗು ಪುಡಿ ತೊಂದು ಉಂಡು ಮಗ ನೀರೊಂದು ಸರಿ ಬರೋಡು ಅವೇ ಯಾನು ಬೇಕಾದ್ರೆ ಪಂಡೆ ನೀರು ಪರಪೆ ಒಣದು ಓಪನ್ ಆಗಿ ಇರ್ತಾನೆ ದೆಪ್ಪುಲಿ ಅವನಿಗೆ ಮರಣಿದೆಲ್ಲ ಇನ್ನಿತ್ತಲ್ಲ ಏನು ಒಟ್ಟು ಕೊರಪೆ ಅಂಚೆ ಕೊರತೆ ಅನ್ನರಕ್ಕೆ ಮರಣಿ ಅಲ್ಪ ಚೀಟ್ ಬರೆದು ಕೊಡ ತಿಂತು ಕೊರ್ಲೆ ಚೀಟು ಕೊಡ್ತು ಮರಣಿ ಕೊರ್ತುಂಟು ಕೌಂಟರ್ ಪೇ ಮಾಡ್ದು ಪೋಡು ಅವು ಅಂತಾರಂತೆ ಎಂಗೊಂಜಿ ಬೇತ ಕ್ಲೀನ್ ಗೊಂಜಿ ಪಾರಂಡು ನೀರು ಹಾಕ್ಬಿಟ್ಟು ಸಂಬಲ್ಲೆ ಮುಲ್ಲು ತೂನ್ಲೆ
ಡಾಕ್ಟ್ರೆ ಈ ಮಂತ್ದ ಪೇಮೆಂಟ್ ಪೇಮೆಂಟ್ ಎಲ್ಲ ಮದ್ವೆ ಮೊಲ್ ಬತ್ತಿನ ಪೇಷಂಟ್ಗೆ ಏನೇ ಡಾಕ್ಟರ್ ಬಂದು ಟ್ಯಾಬ್ಲೆಟ್ ಕೊಡ್ಪಾರ ಆಯ್ತಾ ಅವ ಪೇಮೆಂಟ್ ತೊಂದ್ರೆ ಡಾಕ್ಟ್ರಿಗೆ ಎನ್ನ ಗುಟ್ಟು ಅಂದಾಜು ಆಂಡ ಜನಕ್ಕಳು ಮಾತಿರಲಿ ಎಲ್ಲ ಪನ್ಪೇರು ಎಡ್ಡೆ ಕಲ್ತಿನ ಡಾಕ್ಟ್ರೇಟ್ ಎಡ್ಡೆ ಅನುಭವ ಇತ್ತಿನ ಕಂಪೌಂಡರ್ ಮುಖ್ಯ ಅಂತ ಅಂಚಾದ ಹೆಂಗು ಓಡ್ ಪೋಂಡಲ ದಿನದೇ ಪೋಲಿ Be like Bolar.